ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರೂ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಗಾಯ್ಸ್ ಯಾನ ಫಸ್ಟ್ ವೀಡಿಯೋ ಏರ್ ಪೂರ ತೂತು ಜರ ಯಾನ್ ಐ ಬಟನ್ ಪಾಡಿಪೆ ಮಿಸ್ ಮನ್ಪೊಚ್ಚಿ ತುಲೆ ಇತ್ತೆ ಜಸ್ಟ್ ಯಾನ್ ಬತ್ತಿನಾತ್ರೆ ಬತ್ತದು ಚಾ ಪೂರ ಆಂಡ್ ತುಲೆ ಬಯ್ಯ ಆತುಂಡು ನನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ ಚಾರ್ಜ್ ದಿಯೋಡಾತೆ ಯಾನ್ ಚಾರ್ಜ್ ದೀದು ಫ್ರೆಶ್ ಅಪ್ ಆದ್ ಬೊಕ್ಕ ನಿಕ್ಲೆಗ್ ತೆಕ್ಕು ಇಮ್ಯಾನ ಏಸ ತುಲೆ ಏಸ ರಂಗು ಕಟ್ಟುನು ಮಿನ್ನು ದಾದಾವು ದಾದಾ ಅನ್ಪುನಿ ಫ್ರೆಂಡ್ಸ್ ತೊಲೆ ಇನ್ನೊಂಜಿ ನಮ್ಮ ಸ್ಪೆಷಲ್ ಮಂತೊಂದುಲ್ಲ ಎಗ್ ಮಸಾಲ ಮಂತೊಂದುಲ್ಲ ಯಾನಿನಿ ಐಕ್ ಒಂತೆ ಸಂಬಾರ ಒಂತೆ ಜೀರ್ದರಿ ಒಂತೆ ಮುಂಚಿ ಬೊಕ್ಕ ಚೂರು ಸಾಸಿವೆ ಬೊಕ್ಕ 4 ಎಡ್ಡೆ ಮುಂಚಿ ಇತ್ ಬಗೆನ್ ಸಣ್ಣ ಮಂತ್ ಕಡೆದ ಕನೋಡು ಯಾನ್ನಿ ಕಡೆ ಮೊಬೈಲ್ ಚಾರ್ಜ್ ದೀದು ಪೋಪೆ ಅಂದ್ ಪಂಡೆ ಚಾರ್ಜಿಗ್ ದೀತೆ ಸ್ವಿಚ್ ಆನ್ ಮಂತಿಜ್ಜಾಂಡ್ ಅಂಚಾದ್ ಒಂತೆನೆ ಇತ್ತೆ ಪೋದು ತೂನಗ ಚೂರು ಚಾರ್ಜ್ ಆಂಡ್ ಇತ್ತೆ ಕೂಡ ಸಣ್ಣ ಮಂತಂದು ಬನ್ನಗ ಒಂಚೂರು ಚಾರ್ಜ್ ದಿಯೋಡು ಓಕೆ ಸಣ್ಣ ಮಂತಂದು ಬರ್ ತುಲೆ ಗೈಸ್ ಅರೆಪ್ಪು ಸಣ್ಣ ಆತುಂಡು ನಮ್ಮ ಎಣ್ಣೆ ದೀಕ ಒಂಚೂರು ಎಣ್ಣೆ ಪಾಡೋಡು ಕೆತ್ತಿನ ಫ್ರೈ ಮನ್ಪರೆ ಎಣ್ಣೆ ಕಾಯಿಂಡು ತೈಕೆ ಎಗ್ ಪಾಡ್ದು ಯೆಲ್ಲೋ ಕಲರ್ ಬನ್ನೆಟ್ಟ ಒಂತೆ ಫ್ರೈ ಮನ್ಪೊಡು ಫ್ರೈ ಆಂಡ ಶೋಕ್ ಆಪುಂಡು ರುಚಿ ಆಪುಂಡು ಫ್ರೈ ಮಂತುದು ಐನ್ ಸೈಡ್ಗ್ ದೆತ್ತು ದಿಯೋಡು ಒಂತೆಲೆ ಅಂಚ ಯೆಲ್ಲೋ ಕಲರ್ ಬನ್ನೆಟ್ಟ ಯಾವುಂಡು ಸೈಡ್ ದೆತ್ತೀಕ ಫ್ರೈ ಆಂಡ್ ನಾನು ಅವೇ ಎಣ್ಣೆಗ್ ಒಂತೆ ಎಣ್ಣೆ ಆ್ಯಡ್ ಮನ್ಪೊಡು ಆ್ಯಡ್ ಮಂತುದು ಐಕ್ ಗರಂ ಮಸಾಲ ಪಾಡೋಡು ಚೆಕ್ಕೆ ಲವಂಗ ಬೊಕ್ಕ ಒಂದು ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಮಂದಿನಿ ಐನ್ ಪಾಡೋಡು ಬೊಕ್ಕ ಅಂತೆ ಒಂದು ಬೇವಿನ ಸೊಪ್ಪು ಐನ್ ಪಾಡ್ಲೆ ಸರಿ ಫ್ರೈ ಮನ್ಪೊಡು ಸರಿ ಫ್ರೈ ಆಂಡ್ ಚೂರು ಕಲರ್ ಚೇಂಜ್ ಆಪುಂಡು ಫ್ರೈ ಆನಾಗ ನಾನು ಇತ್ತೆನೆಕ್ ரெண்டு ಟೊಮೆಟೊನು ಗ್ರ್ಯಾಂಡ್ ಮಂದಿನ ಪೇಸ್ಟ್ ಮಂದಿನ ಐನ್ ಲೈಕೆ ಸೇರ್ಪಾವೊಡು ಅವಲ ಸರಿ ಫ್ರೈ ಆವೊಡು ಶೋಕ್ ಆಪುಂಡು ಟೊಮೆಟೊನು ನಮ ಇಂಚ ಮೂರ್ದು ಪಾಡ್ನ ಇರ್ದು ಇಂಚ ಮಂತ್ ಪಂಡ ಶೋಕ್ ಆಪುಂಡು ಬೊಕ್ಕ ಅಡೆಗೆ ಒಂತೆ ಉಪ್ಪು ಪಾಡ್ಲೆ ಬೊಕ್ಕ ಮಂಜೋಲು ತುಲೆ ಸರಿ ಫ್ರೈ ಆಂಡ್ ಫ್ರೈ ಆದ್ ಇತ್ತೆ ಐಕ್ ನಮ್ಮ ಅರೆಪ್ಪು ಪಾಡ್ಗ ಅರೆಪ್ಪು ಪಾಡ್ಯೆ ಐಟ್ ಅವಲ ಅರೆಪ್ಪುಲ ಸರಿ ಫ್ರೈ ಆವೊಡು ಬೊಕ ಒಂತೈಕ್ ನೀರ್ ಸೇರ್ಪಾವೊಡು ಮಿಕ್ಸಿಡ್ ಇತ್ತಿನ ನೀರನ್ ಐಕೆ ಪಾಡುವೆ ಚೂರು ಸಾರು ಬೋಡಾಂಡ ನೀರು ಪಾಡ್ನ ಒಂದಿತ್ತೆ ಸರಿ ಕೊದ್ಯೋಡು ಸರಿ ಕುದಿ ಬರೋಡು ಕೊದ್ದಿಂಡು ಸರಿ ನನನೆಕ್ ತೆತ್ತಿನ ಪಾಡ್ಗ ತುಲೆ ಎಗ್ ಕರಿ ರೆಡಿ ಆಂಡ್ ನಿಕ್ ನಮ ಲಾಸ್ಟ್ಗ್ ಕಸ್ತೂರಿ ಮೇಥಿ ಅವು ಇತ್ತಂಡ ಪಾಡೊಲಿ ಇಜ್ಜಿಂಡ ಮಲ್ಲೆಜ್ಜಿ ಶೋಕು ಪರಿಮಳ ತುಲೆ ರೆಡಿ ಆಂಡ್ ಗೈಸ್ ಎಗ್ ಮಸಾಲ
ಈಗೆಲ್ಲ ಟ್ರೈ ಮನ್ಪೊಲಿ ಅಂಚನೆ ಯಾನ್ ಅರಿಪಾಡ್ದಿದ್ದೆ ಕರೆಂಟ್ ಪೋತಿತ್ತಂದು ಎಕ್ಕಾಡು ಇತ್ತೆ 8:20 ಇತ್ತೆ ಕರೆಂಟ್ ಬತ್ತುಂಡು ಇತ್ತೆ ರಪ್ಪ ಒವ್ವು ಅಡ್ಡೆ ಆಪುಂಡು ಐನ್ ಮನ್ಪುವೆಯಾನ್ ಒಂದು ಬೊಲ್ಲಂತೆ ಅರಿಪಾಡ್ದಿದ್ದೀನಿ ನೆಕ್ಕೊಂತೆ ನಮ್ಮ ಉನ್ಪಿನ ನುಪ್ಪು ಪಾಡ್ದು ಕಡೆವೆ ಇಂದೆಟ್ ತೂಲೆ ಬೆಲ್ಲ ತಾರಾಯಿ ಉಪ್ಪು ಬೊಕ್ಕ ಒಂದು ಕಜೆ ಅರಿತ ನುಪ್ಪು 2 ಚಮಚ ಬೊಕ್ಕ ಅರಿ ನಾನು ಮಿಕ್ಸ್ ಮಂತುದು ಇತ್ತೆನ್ ಬನಲೆದ ಅಡ್ಡೆ ಮಂತೊಂದುಲ್ಲೆ ಎಂಕಲ್ನ ಬನಲೆಡ್ ಮೈಪುನೈನ್ ಬನಲೆದ ಅಡ್ಡೆ ಅಂದ್ ಪನ್ಪ ಸುಲಭ ಆಪುಂಡು ರಪ್ಪ ಆಪುಂಡು ತೂಲೆ ಬನಲೆ ಕಾಯಿಂಡು ಕೊಂತ ಎಣ್ಣೆ ಚೂರು ಪೋಡಾಪುಂಡು ಸಾಸಿವೆ ಇವತ್ತು ಪೋಡಾಟ ಮೈಪೊಲಿ ಒರಾನೆ ಮೈಪೊಲಿ ಮೆಲ್ಲ ಹಾಕೊಂಡು 2 ಸಲ ಪೋಡೋಣ 2 ಸಲ ನಾನು 2 ಸಲ ಮೈಪೆ ಹೊರತ್ತ ಒಂಜಿ ಕಾಯಡ್ ಬೊಕ್ಕ ಕೂಡ ಒಂಜಿ ಕಾಯಕ ಜೋರ್ದಿಯರ ಬಲ್ಲಿ ಸ್ಲಿಮ್ ಮೂಡ್ ತೂಲೆ ನನ್ನ ಐನ್ ಮಗತ್ ಪಾಡೋಡು ನನ್ನ ಅಜ್ಜ ಹಾಕೊಂಡು ಗೊತ್ತಿದೆ ಐಟೆ ಎಣ್ಣೆ ಉಂಡು ಕುಡೊಂಜಿ ಐಕೆ ಮೈಪುಗ ನನ್ನ ಒರಾನೆ ಪೂರ ಮೈಪುನು ತಾದಮ್ಮೆ ಏನು ಏನು ಉಂಡನಿ ಉಂಡ ಸದ್ಯ ಅಂದು ನೆನ್ನೆಲ್ಲ ಮಗತ್ತು ಪಾಡ್ಗ ಮಗತ್ತು ಪಾಡ್ರೆ ಬನಲೆನ್ ಪತ್ತ ನೋಡಾಪುಂಡು ಮಗತ್ತು ಪಾಂಡು ಚೂರು ಬೇಯ ಪಾಂಡ ರೆಡಿ ಸುಲಭದ ಅಡ್ಡೆ ತಿನ್ನೋಣ ಅಡ್ಡೆ ಬೇಯ್ತಂಡು ಶೋಕ್ ಹಾಕೊಂಡು ಇದೆಲ್ಲ ಮಂತುತ್ತಲ್ಲೇ ಟ್ರೈ ಮಂತಲ್ಲೇ ಮಸ್ತ್ ಶೋಕ್ ಹಾಕೊಂಡು ಹಾಯ್ ಫ್ರೆಂಡ್ಸ್ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಗಂಟೆ 7 ಒಂದು ಬತ್ತುಂಡು ತುಲೆ ಮೈಂದು ತುಲೆ ಫುಲ್ ಮೈಂದು ಪೋತುಂಡು ಫುಲ್
ಜನಕ್ಲೆಗೆ ವಿಡಿಯೋ ಇಷ್ಟ ಉಂಡು ಎನ್ನುವೆ ಇಷ್ಟ ಒಂದು ಲೈಕ್ ಕೊರಲೆ ಕಮೆಂಟ್ ಕೊರಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಬಾಯ್, ಟೇಕ್ ಕೇರ್. ನಾನು ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕೀಗ.